ഹായ് നമുക്ക് മാത്രമല്ല ഞാൻ ഉഷാറുള്ള ഞാനിനി ಕಾರ್ಲ ನೆಕ್ಲೆಜ್ ಕಾಳಿಕಾಂಬ ದೇವಸ್ಥಾನ ಪೋಯಿಂದುಲ್ಲೆ ಬಲೆ ಪೋಯಿತುಕ ಅಲ್ತ ಉತ್ಸವ ಸ್ಟಾರ್ಟ್ ಆತನಿಗೆ ಅವು ಕೋಡನೆ ನೀ ಅಂದು ಗೊತ್ತುಜ್ಜಿ ಪೋಯಿತು ಕತೆ ನೋಡಿ ಮನೆ ತೋಜಿ ಮನೆ ತೋಜಿ ದುಡ್ಡು ಅಲ್ಲಿ ಕೊರಪ ಏರ್ಪಾಡು ವೇಸ್ಟ್ ಆಗ್ತದ ದೇವಸ್ಥಾನ ಬತ್ತು ಮುಟ್ಟದು ನಾನು ಉಲಾಯಿ ಪೋಡು ಪೋತು ಜಲ ಒಂದು ಐತ ಸುತ್ತಮುತ್ತದ ಒಂಜಿ ಪರಿಸರ ರಥ ಬೀದಿಡು ಉಂತದೆ ಐಕ್ ನನ್ನ ಪೂರ ಧ್ವಜ ಪೂರ ಒಂದು ಕುಂಟುಗ ಪೂರ ಮಲ್ಪರಂಡದ ಅವು ಪೂರ ನನ್ನ ಮಲ್ಪೊಡುವಲ್ಲ ಇನಿ ರಾತ್ರಿ ಮೀನು ಮಲ್ಪರದ ಅನ್ನ ಅಣ್ಣ ಇನಿಯೇ ಧ್ವಜಾರೋಹಣ ಇನಿಯೇ ಅಂಚ ಕಂಡೇರಿ ಇನಿ ಧ್ವಜಾರೋಹಣ ಬುಲ್ಪು ಗಾಯನಿಂದ ಓಡಾಡ್ದು ಒಂದು ಇತ್ತುಂಡಲ್ಲ ಇನಿ ಧ್ವಜಾರೋಹಣ ಮಲ್ತದ್ದು ಇನ್ನಿಡ್ದು ಸ್ಟಾರ್ಟ್ 4 ತಾರೀಕಿಗೆ ಅಂತ ಉತ್ಸವ ಅಂಚ ಇನ್ನು ರಾತ್ರಿ ಲವಲಾಯಿ ಮತ್ತು ಬಲಿಪುರ ಉಂಡು ಇನ್ನು ಎಲ್ಲ ಮೂಜಿ ದಿನ ಬಾರಿ ಗೌಜಿಂಡು ಬೊಕ್ಕ ಎಲ್ಲಂಜಿ ಪುರ ನಾಗನ ಕೆಲಸ ಉಂಡಿಗೆ 24 25 ಆಂಡ ಪೋಂಡ ವಿಡಿಯೋ ಮಲ್ಪ ನಾಗನ ಬೊಕ್ಕ ತುಲೆ ಒಂದು ಧ್ವಜ ಏರ್ಸದಿನ ಧ್ವಜದ ಪೂಜೆ ಪುರ ಅವರ ಉಂಡು ಬೊಕ್ಕ ದೇವಸ್ಥಾನ ಮಲ್ಲ ಬೊಕ್ಕ ಬಾರಿ ಶೋಕು ತುಲೆ ಆಯ್ತ ಒಂಜಿ ಮತ್ತು ಚಿತ್ರ ಮತ್ತು ಗುಡುಪದಿನ ತುಲೆ ಬಾರಿ ಶೋಕ ಒಂದು ಉಲಾಯಿ ವೀಡಿಯೋ ಮಲ್ಪರ ಬಲ್ಲಿಂದು ಬೋರ್ಡ್ ಪಾಡ್ದೇನೆ ಅದಕ್ಕೋಸ್ಕರ ಪಿದ ಹಿಡ್ದೆ ಒಂಚೂರು ವೀಡಿಯೋ ಬತ್ತೀನಿ ಅಂಚ ಅದು ಉಲಾಯಿ ದೇವರನ್ನು ನಿಕ್ಲೆ ಫುಲ್ ಕರೆಕ್ಟ್ ತೋಜಾವರೆಗೆ ಆಯ್ಜಿ ಒಂತೆ ಪತ್ತದ ಪಿದ ಹಿಡ್ದು ನನ್ನೆಲ್ಲ ಒಂಚೂರು ತೋಜುಂಡ ತೂಕ ಮುಂದೆ ಧ್ವಜ ಏರಿಸದಿರ ತೈ ಕೊಂಚ ಪೂಜೆ ಮತ್ತಿತ್ತು ಅವೊಂದುಂಡು ಧ್ವಜತ್ತ ಪೂಜೆ ಅದು ಬೊಕ್ಕ ಆಂಜನೇಯನ ಪೂಜೆ ಉಂಡು ಆಂಜನೇಯನ ಪೂಜೆ ಅದು ದೇವಿನ ಪೂಜೆ ಅಂಚ ದೇವಿನ ಮಾತು ಪೂಜೆ ಅದು ಬೊಕ್ಕ ಒಣಸುಂಡು ಎಂಗಳಿಗೆ ಆತು ಪೂರ ಒಂದೊಂದು ಗೊತ್ತಿತ್ತು ಜೊಂಜಿ ದೇವಸ್ಥಾನಕ್ಕೆ ಪೋಯಿಂದು ಪೋನಾಗ ಅವು ಎಲ್ಲ ಮಾಮ ಪುರ ಬತ್ತಿದ್ದಾರೆ ಮಾಮಲ್ಲ ಮೈತುನ ಪುರ ಗಟ್ಟಾಡ್ದು ಅಂಚ ಪೋದು ಬರ್ಕಂದು ಪೋಯ್ನಿ ಅಂಚ ಪೋನಾಗ ಮತ್ತು ಬಾರಿ ಗೌಜಿತ್ತು ನದು ಅಂಚ ಒಂಜಿ ಚೂರು ಉಂಟುದು ಒಂಜಿ ಮಾತ ತುಯ್ಯ ತೂದಲ್ಲಿ ನನ್ನ ತೆಗೆ ಪೂಜೆ ಉಂಡು ತೂಕ
ಈ ನೆಟ ನಕ್ಲ ಜಡ ಈ ಸೈಡ್ ಬರ್ಬೇಕು ಈ ಸೈಡ್ ಇರ್ತದೆ ಕಂಬ ಬರ್ತಾನೆ ಎಲೆಕ್ಟ್ರಿಕ್ ಕಂಬ ಆ ಸೈಡ್ ಇದು ಬರ್ಬೇಕು ಎಲ್ಟ್ರಿ ಹಾಕವು ದೇವಸ್ಥಾನ ತಯ್ಯಾರೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯಲಕ್ಷ್ಮಿ ಬೆದ್ರಾಗಿ ಸಬ್ಸ್ಕ್ರೈಬ್ ಮಲ್ದಿಜರಾಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.